Welcome back to my YouTube channel. ಎಂಚೊಲ್ಲಾರ್ ಮಾತೆರ್ಲ? ಸೌಖ್ಯಲಾರ್ ಪನ್ನೆ ಎನ್ನುವೆ. ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ. ಇತ್ತೆ 10 ಗಂಟೆದ ಚಾಕ್, ಕಾಂಡೆ ಗಿನಿದ ಇತ್ತಿಜಿ ಚಾಕ್. ಅಂಚಾದ್ 10 ಗಂಟೆ ಚಾಕ್ ಒಂಜಿ ಕಷಾಯಿಲ ಬೊಕ್ಕ ಬಾನೆಲ್ಲದ ಅಡ್ಡೆಲ ಮಲ್ತುದೇರ್. ಎನ್ನ ಮಸ್ತ್ ಫೇವ್ರೇಟ್ ಅತೆ. ಅಂಚ ಮುರಾನಿಯ ಪಂಡೆ, ಅಮ್ಮನ ಇಲ್ಲಡೆ ಬತ್ತುಂಡ ಯಾನ್ ಏನ ಪೂರ ಬೋರ್ಡ್ ಬಂದಿತ್ತ ಪೂರ ಒಂಜೊಂಜಿ ದಿನ ಮಲ್ತು ಕೊರೊಂದುಲ್ಲೇರಿಂದ್. ಎನ್ನ ಅವ್ಲು ತೂದಿತ್ತಾರೆ ಬಾಣಲೆದ ಅಡ್ಡೆ ನಾವು ಸಜ್ಜಿಗೆ ನಂದು ಆ ಒಂದಿತ್ತೀಚೆ. ಪಂಡ ಅವು ಏರೆ ಗೊತ್ತಿ, ಯಾನ್ ಮಸ್ತ್ ಸರ್ತಿ ಮಲ್ತೆ, ಎನ್ನ ಸರಿ ಆ ಒಂದಿತ್ತೀಚೆ. ಐಕೋಸ್ಕರ ಇತ್ತೆ ಬಾಣಲೆದ ಅಡ್ಡೆ ಮಲ್ತೀರ್, ಐತೊಟ್ಟುಗು ಕಷಾಯಿ. ಚಾ ಪೂರ ಇಜ್ಜಿ ಇತ್ತೆ. ಊರು ಬತ್ತಿ ಬೊಕ್ಕ ಚಾ, ಬಯ್ಯದ ಚಾ, ಕಾಂಡದ ಚಾ ಪೂರ ಬಂದ್. ಇತ್ತ ಕಷಾಯಿ ಒಯ್ಯಿನ ಬೇತೆ ಏನಂತ ಪೂರ ಕೆತ್ತೆದ ಉಂಡು. ಅವು ಪೂರ ಪೂಜೆ ಎಂಕದ ಅವೇ ಕೊರ್ಪು ನಮ್ಮ ಇಂತ ಅಲ್ಪ ಪೂರ ತಿಕ್ಕು ಜೊತೆ. ಐಕೋಸ್ಕರ ಯಾನೊಂಜಿ ವೀಡಿಯೋ ಮಲ್ಪೊಡು ನಿತ್ತೆ. ಯಾನ್ ಲಕ್ಕನಾಗ ಅಮ್ಮ ಅವು ಮಲ್ತದ ಆದಿತ್ತೇನೆ. ಐಕೋಸ್ಕರ ತೂಕ ನಮ್ಮ ನನ್ನ ಏಪಂಡಲ ಅಮ್ಮ ಮಲ್ಪುನಾಗ ತುಜಪವೆ. ಇತ್ತೆ ಜೀರಿಗೆದ ಜೀರಿಗೆದ ಕಷಿಗೆ ಕಷಾಯ ಮಲ್ತದೇರು. ಪಂಡ ಐಕ್ ಮಸ್ತ್ ಪೂರ ಪೊಡಿ ಪಾಡ್ ಮಲ್ತದು, ಪೊಡಿ ಮಲ್ತದು ದೀತೇರು. ಅವಂತ ಒಂತೇನೆ ಮಲ್ತದು ಪಾಡೊಂದುಲ್ಲೇರು. ಯಾನ್ ಕೂಜಲ್ ಪೂರ ಮಿತ್ತು ಕಟ್ಟದು ಬುಡ್ನಿ, ಶೆಕೆ ಆಯ್ತು. ಐಕೋಸ್ಕರ ಕಷಾಯ ಕೊದ್ದಿ ಒಂದುಂಡು ಮೂರು ಮೂಲ್ತಲೆ ಬಾಣಲೆದ ಅಡ್ಡೆ ಆತಲ ಆ ಮೂಲ್ತಲೆ. ಅಮ್ಮ ಆಯ್ವಲ್ಲೆ, ಅದೇನ ಪಂಡ್ರ ಬತ್ತೇರು ಒಲ್ಲಿ ಆಯ್ವಲ್ಲೆ. ಮೇರ್ನ ಕಷಾಯ ರೆಡಿ ಆತಂಡು ಅದೇ. ನನ್ನ ಚಾ ಇಜ್ಜ ಮೂಲು? ಚಾ ಪೂರ ಬಂದ. ಅಂಚ ಇತ್ತೆ ಅಡ್ಡೆ ರೆಡಿ ಆಂಡ್. ಅಂಚ ಪೂರ ಜನಕ್ಕೆ ರೆಡಿ ಮಲ್ಪರ ಅಂದ್ ಪೋಯಿನಮ್ಮ. ತೂವೊಂದುಲ್ಲೇರ ಆಂಡ ಇಜ್ಜ ಅಂದ್. ನಾನು ಅವ್ರಿಗೆ ಡೈಲಾಗ್ ಹಾಕೊಂಡಿತ್ತೆ. ಅಮ್ಮ ಕಾಂಡೆ ಏನಂತ ತಿಂದ್ರ ಅಂದ್ ಕಷಾಯ ಪೂರ ಕೊರಿಯರ ತೈಕ್. ಅಮ್ಮ ಒಂದು ಏನ ಒಂದು ಗಡಿ ಗಡಿ ತಿಂದ್ರ ಗಡಿ ಗಡಿ ಪರ್ರ ಏನ ಕೊರ್ಪುನಿಗೆ. ಐಕೋಸ್ಕರ ಈಗ ಬಂಜಿ ಫುಲ್ ಆಪುನಿಗೆ. ಅವಳು ಬೊಂಬಾಯ್ಡ್ ಕಾಂಡೆ ಮಧ್ಯಾಹ್ನ ಅಂಚ ಅಂತತೆ ಚೂಚೂರು ತಿನ್ಪ ಮುಲ್ತಲೆಕ ಗಡಿ ಗಡಿ ಇಪ್ಪು ಜತೆ. ಪಂಡ ಯಾನ್ ಎಂಕಲ ಇಷ್ಟ ಇಪ್ಪುಜಿ ಗಡಿ ಗಡಿ ತಿನ್ಪುನು. ಪಂಡ ಆಯಲ್ ಅಂಚೆನೆ ಗಡಿ ಗಡಿಯಿಂದ ಅಂಗರದ ತಿಂಡಿ ಅಂಡಲ ಎಂಕುಲು ಅಂಚಿ ಇಂಚಿ ಪೋನ ತಿನ್ಪ. ಇಂಚ ಪೂರ ಬಾರಿ ಕಮ್ಮಿ ಆಯ್ತು. ಐಕೋಸ್ಕರ ಅಮ್ಮ ಪನೊಂದಿತ್ತೆ ಗಡಿ ಗಡಿ ಅತ್ತೆ ಅಮ್ಮ ಗಡಿ ಗಡಿ ತಿಂಡ್ರ ಮಲ್ಪುವಾರಂದು. ಅಮ್ಮ ಲೆತ್ತು ಲೆತ್ತದ ಅವು ಒಂದು ಕೊರ್ಪುನತೆ, ಕೋಪ ಬರ್ಪುಂಡು. ಅಂಚ ಅಗ್ಲೆಗೊಂಜಿ ಆಸೆ, ಪುಲ್ಲಿ ಒಂಜಿ ಚೂರಂಡಲ ನೆಟೆ ತಿನಾಡುಂದು. ಆಯ್ಕೇನುಜಿ ಎಂಕಲ್ನ ಪೂತುಲಿ ಮೂರಂದ ಅಗೆಲ್ಲ ದೆಪ್ಪರ ಉಂಡು. ಹೆಚ್ಚು ಉಂಗರ ಪುಡ್ರ ಬಲ್ಲಿ ಪೂ. ಐಕೋಸ್ಕರ ಅಮ್ಮ ಕಷಾಯದ ಏನು ರೆಡಿ ಮಲ್ತೊಂದುಲ್ಲೇರು. ಎಂಕಲ್ನ ಕಿಚನ್ ಫುಲ್ ಆತಂದ ಅದ. ಪಂಡ ನುಪ್ಪುದ ಖಾರ ಉಪ್ಪುರ ದೀಪತೆ ಅಂಚ ಅದೆ. ಬೊಕ್ಕ ಏನಪ್ಪ ಪಂಡ ಜಿಯ ಅಲ್ಲತ್ತಲೆ ಮೂಲುಲ್ಲೆ ಉಲೈ. ನಾನು ಅಡ್ಡೆ ತಿನ್ಕ ಸುರುಕು. ಊರು ಬತ್ತಿ ಪಕ್ಕೊಂಡತೆ. ನಮ್ಮನ ಸ್ಕಿನ್ ಒಂಚೂರು ಕಪ್ಪಾಪುಂಡು ಎನ್ನಲ ಅಂಚೆನೆ. ದಾದ ಪಂಡ ತಿರ್ಗುನತೆ ದುಂಬುಳು. ಅಮ್ಮ ಮುರಾಣಿ ಬಿನ್ನೇರು ಬತ್ತಿತ್ತೆ ರತೆ. ಅಮ್ಮ ಕನತನ ಜಿಲೇಬಿ ಮುಗಿತಿತ್ತೆ. ಒಂದು ಅಕ್ಷಿತನ ಅಕ್ಲು ಪತಂಬ ಇದನ್ನು ಜಿಲೇಬಿ ಎಂಕ್ ಮಸ್ತ್ ಇಷ್ಟ ಆತೆ ಜಿಲೇಬಿ. ಅಕ್ಲಂತ ಸ್ವೀಟ್ ಪೂರ ಪತಂಬ ತಿತ್ತೀರ್. ಐಕೋಸ್ಕ ಪಂಡ ಎಂಕ್ ಜಿಲೇಬಿ ಮಸ್ತ್ ಇಷ್ಟ. ಜಿಲೇಬಿ ಬೊಕ ನೆಯ್ಯಿ ಅಪ್ಪ ಪೂರ ಬರ್ಪುಂಡತೆ. ನೆಯ್ಯಿ ಅಪ್ಪ ಅತ್ತೆ ಅವು ಬ್ಲ್ಯಾ ಕಪ್ಪು ಕೈತಾಲ್ ಅವು ಪೂರ. ಅಂಚ ಅಮ್ಮ ಬಿಡ್ದಡೆ ಪೋಂಡ ಏನಾಂಡಲ ಏನ ಕನ ಒಂದು ಬೇರೆ ಎಂಕ್ ಏನಲ್ಲಿ ಇಷ್ಟ ಇಪ್ಪುಂಡತೆ ಅವು. ಅಂಚ ಇತ್ತೆ ಜಿಲೇಬಿ ಅವು ಕನತ ದಿಂಡ ಒಂಚೂರು ಚುಚೂರೆ ಚುಚೂರೆ ಅಂತ ತಿನ್ಪೆ ಯಾನ್. ಊಟ అంటే ಅಷ್ಟು ರುಚಿ ಇಪ್ಪುಂಡು. ಫೋನೇಟ ಏತ್ ಆಪುಂಡು ಆತು ಜಿಲೇಬಿ ತಿನ್ಪುಂಡು. ವಿಮಾನ ಎಲ್ಲ ಬರ್ತದೆ, ವಿಮಾನ ತೋಜಪಾವಲೆಕ್ಕ ಇಜ್ಜಿ. ಅಂಚ ಒಂದು ತಿನ್ನದಾದ ನಾನು ಅಡ್ಡೆ ತಿಂಡ್ರುಂಡು. ಅಂಚ ನೈಡ್ದು ಬೊಕ್ಕ ತೂಕ. ಎಂಕುಲು ಇತ್ತ ಪಿದಾಡ್ನಿ ಕೈಕಾಂಜಿಲೇನು ಪಗತ್ ಕಟ್ಟಾರ. ಅಮ್ಮ ಪೋಂದುಲ್ಲೇರಿ ಅಂಜಿ ಅಮ್ಮನ್ಲೆ ಪೋಂದುಲ್ಲೆ. ಏನಪ್ಪ ಪಂಡ ಇತ್ತೆ ಜಿಲೇಬಿ ತಿಂದೈತೆ. ಐಕೋಸ್ಕರ ಅಡ್ಡೆ ಚೂರು ಬೊಕ್ಕ ತಿನ್ಕಂದು. ಬೊಕ್ಕ ಏನಪ್ಪ ಪಂಡ ಎಂಕುಲಿತ್ತೆ ಕೈಕಾಂಜಿಲೇನು ಪಗತ್ ಕಟ್ಟಾರ ಅಂತ ಪೋಂದುಲ್ಲೆ. ಇಲ್ಲ ಅಮ್ಮ ಅವ್ಲುಲ್ಲೇರು, ಜಿಯಾ ಮೂಲು ಪೋಂದುಲ್ಲೆ. ಅಡ್ಡೆ ಪೋದು ಬತ್ತ ತಿನ್ಕಂದ ಅತ್ತೆಂಟೆ ಜಿಲೇಬಿ ಜಿಲೇಬಿ ಕೊರ ಉಂಡತೆ. ಅಂಚ ಬೊಕ ಸುಜಾತ ಸಿಸ್ಟರ್ ಕಮೆಂಟ್ ಪಾಡ್ದಿತ್ತೀರ್, ಎನ್ನ ಮಗನ ಬರ್ತೆ ವಿಶ್ ಬರ್ತ್ಡೇ ವಿಶಾಖ್ ಪಂದ್ ವಿಶ್ ಮಲ್ಪುಲೆಂದ್ 26ಗೆ ಇನಿ ಯಾರ್ನ birthday. Wish you happy birthday Vishakh. ಇರೆ ದೇವೆರ್ ಆಯುಷ್ಯ ಆರೋಗ್ಯ ಪೂರ ಕೊರ್ದು ಕೊರಡ್ ಪಂದ್ ಕೇನುವೇನು. ಉಂದು ಜೈನ ಪಕ್ಕಿಂದು ಗೊತ್ತುಜ್ಜಿ. ಅವು ಏನ ಪಕ್ಕಿ ಅಮ್ಮ ಅವು ಬುಲ್ಪುನ ಮಾತೆರ್ಲ ಕಮೆಂಟ್ ಮಲ್ಪಲೆ ವಿಶಾಖಗ್ ಹ್ಯಾಪಿ ಬರ್ಡೇ ಪಂದ್ ಈ ಜನ ತುಲೆ ನೀನಲ್ಲ ಕಲ್ಲು ತಿಕ್ಕರಿಜ್ಜಿ ಪತ್ತೊಂದು ತಿಗ್ಗು ಐಕ್ ನಾಯಿಗ ನಾಯಿ ಎನ್ನು ಈ ಜನ ಒಲ್ತು ಬೈದು ನನ್ನ ತುಲೆ ಒಂಜಿ ಕೈಟ್ ಕೋಲು ಒಂಜಿ ಕಡೆ ಇಟ್ಟು ಕಲ್ಲು ಮರಣ ಎಂಕುಲು ಬತ್ತಿತ್ತತೆ ಕುಕ್ಕುದ ಮರತದೆ ಅಂತ ನೀರು ಬಕ್ಕ ಏನ ಬನ್ನಿ ನೀರಿಜ್ಜಿ ಇನ್ನು तीन टुकड़े वाले टुकड़े वाले ಮೀನು ಪತ್ತರ ಇಜ್ಜಿಗೆ ಆತ ಬರ್ಸವ ಇಜ್ಜಾತ ನಮ್ಮ ಪೋಡ್ದುಂಬ ಸಾತಂಡ ತೂಕ ಮೀನು ಪತ್ತಾಯ ಪೋಯ್ಸತ್ತಿ ಬರ್ಸ ಬೇಗ ಬೈದನ ತಮ್ಮ ಅಂದು ನಮ್ಮ ದೆಂಜಿ ಪತ್ತರ ಪೋದಿತ್ತನು. ಜೋರು ಬರ್ಸ ಹೊಂಟಿತ್ತೇನೆ. ಹ್ಞೂ ತಿಮಾರೆ ತುಲೆ ಅಮ್ಮ ತಿಮಾರೆ ಪಜ್ಜೋಡ ಎಡ್ಡುಂಡು ಆ ಚಟ್ನಿ ಕಾವತ್ತ ಮುಂದೆ ಬೂರು ತುಂಡು ಮಲ್ಪೊಡೆ. ಒಂದು ಕಂಡೆ ಅದಿಪ್ಪ ತುಲೆ ತಿಮಾರೆ ತಿಮಾರೆದ ಚಟ್ನಿ ಭಾರಿ ಲೈಕ್ ಆಪುಂಡು. ಖಾರ ಖಾರ ಮಲ್ತು ಮಲ್ಪೇರತೆ ಚಟ್ನಿ ಎನ್ನ ಲೈಟ್ ಏನಾ ಎಂಕ್ ನಾಯಗ್ಗಿ ಜಾನ್ ಮೂಲುಲ್ಲೇತ ಕುಲ್ಲೊಂದೇತ. ಅಲ್ಲ ಒಂದು ಲುಂಬುದು ಕೊನಪ್ಪೆ ಬಾಬಾ ಒಂದೇ ನಗ್ಗಿ ಹೊಡೀರವೇ ಒಂದು ಚಿಮಾರೆ ಒಂದು ಚಟ್ನಿಗೆ ಅಮ್ಮೆಲ್ಲ ಚಟ್ನಿ ಮಲ್ಪೇರತೆ ದಯವಣ್ಣ ಊರು ಬತ್ತಿ ಬಗ್ಗು ನೀನು ಪೂರ ತಿನ್ನೋಡು ಬೊಂಬಾಯಿ ತಿಕ್ಕು ಜಾತ. ಆ ಒಂದು ಪೂರ ತಿಕ್ಕುಜಿ ಬೊಂಬಾಯಿಡು. ಹಿಂಗೆ ಒಂದು ಪೊರ್ಪರ ಒಂದಿಜ್ಜಿ ಕುಲ್ಲರ ಜೊತೆ ಸರಿ ತಿರ್ತಾಡ ಐಕ್ಕೋಸ್ಕರ ನಮ್ಮಗೆ ಪಂತನ ತುಲೆ ಇಂಚ ಅಮ್ಮ ಬೂರು ದೆಪ್ಪರ ಬಂಡೇರು ಕಂಡೆ ಹಿಡ್ದು ಯಾನ್ ಬೂರು ಮುಟ್ಟ ಬೈದನ್ ಕಂಡೆ ಎಂಕ್ ತಿಕ್ಕುಜಿ ಈತ ಮಲ್ತೆ ನಾನು నేను ದಿಕ್ಕರುಂಡ ತೆಂಚ ಒಂದು ಯಾವಂದು ಎಂಕ್ಲೆ ಮಸ್ತ್ ಚೆನ್ನಲ್ಲ ತೆಂಕುಲ್ ಚಟ್ನಿಗು ನಾನು ನೆಟ್ಟೆ ಉಂಟು ಬಯ್ಯನ ಬತ್ತದುಂಡಾತು ದುಂಬ ತಿಪ್ಪುಜು ಮಧ್ಯಾಹ್ನ ದುಂಬು ಬತ್ತನದು ಇಂಚ ದುಂಬ ಎಂಕಲ್ನ ತೋಟೋಡು ಮಸ್ತ್ ಇತ್ತೇನೆ ಇತ್ತೆಜ್ಜಿ ಗೀತ ಮಲ್ಲ ಕಲ್ಲು ಆರಕ್ಕೆ ಬೂರ್ನು ಜಿಯಾನು ಬೂರುಂಡೋ ಏನ್ ಕೊಡ್ಚಿ ಆನ್ ಪತ್ತೊಂದು ಕಲ್ಲು ಬತ್ತ ನೋಡ್ಚಿ ಕಾರಿಗೆ ಬೂರುಂಡ ಬೊಕ್ಕ. ಹಾಂ ದಂಟೆ ಬತ್ತೊಂದು ಬೋಂಡ ಅಮ್ಮೋಡೆ ಈ ದಕ್ಕನಾಗ ಏನಂತ ದಕ್ಕಲೆ ಬಾಬಾವೇ ಅಂಚಿ ಪೋ ಚಪ್ಪಲ ಉಂಡು ಅಮ್ಮ ಕೈಕಂಜಿ ಪತ್ತೊಂದು ಪೋಂಡ್ಲೆ ಅಮ್ಮ ಗುಂದುವೆ ಆಪುಂಡು ಇಡೀ ದಿನ ಕೈಕಂಜಿಲು ತೋಟದ ಅವು ಒಂದೊಂದೇ. ಇಷ್ಟು ನಮ್ಮ ಅಂಡಲ ಇಲ್ಲದ ಉಲಾಯಿ ಕುಲೋಂದಿಪ್ಪ ಊರುಡಿಪ್ಪೇರತೆ ಪೊಪ್ಪ ಅಮ್ಮನಕ್ಲು ಪಿದೆ ಬೇಲೆ ಪೊಪ್ಪನಕ್ಕಲ ಅವಡು ಐಚೆ ಇಲ್ಲಾಡ್ಪುರ ಅಕ್ಲೆ ಒಂಜಿ ಏತ್ ಬಂಗ ನಮಕೊಂಚೂರು ದೊಂಬನಾಗ ಅಂಚ ಆಪುಂಡು ಎನ್ನ ಸುರ್ಪಾಯಿಂತುಲಿ ಅಲ್ತಿರ್ದು ಇಡೆ ಬಂದಾಗ ನಿಂಗೆ ಗೀತೆ ಸಾಕ ಅಂತನು ನೀಲಾಟಿಂಚ ಕುಲೋಂದೆ ಮೊದಲೇ ನಾ ಮುಕ್ಲೆಗ್ ಎಂಚ ಆವುಂದಾಪುಂಡು ಎಂಕೋರರ ನಮ್ಮ ಸಿಟಿ ಟಿಪ್ಪ ನಮಕ್ ಆತ್ ಗೊತ್ತಾಪುಜಿ. ನಮ್ಮಲ ದೆತ್ತೊಂಡ್ರು ದೆತ್ತೊಂದುಲ್ಲೆರ್ ಯಾನ್ ದೆಪ್ಪುನ ತೂದು ನೆಟ್ಟದೂಲೆ ನೆಟ ಪಜೀರ್ ಪೂರ ಮಸ್ತ್ ಮಸ್ತ್ ಉಂಡತ್ತೆ ಈತ ರಾಸಿ ಪಾಡಿಯೆ ಅಮ್ಮ ನೆಕ್ಕೇನ ಪೂರ ಪಾಡುವೇರು ಚಟ್ನಿಗೆ? ಬೆಲ್ಲ ಪಾಡ್ರಾನ? ಬೊಕ್ಕ ಬೊಕ್ಕ ಮುಂಚಿ ಪೂರ ಪಾಡ್ರಜ್ಜ? ಹ್ಞೂ, ಪಂಡ ಇಂಚ ಚಟ್ನಿ ಮಲ್ತಲೇಕನೆ ಐಕ ಬೆಲ್ಲಲ. ಹ್ಞೂ, ಪುಲಿ ಗಮ್ಮತ್ ಬೋಡಿಗೆ. ನನ್ನ ನಿಕುಲು ಏನೇನ ತಪ್ಪೊಂದು ಮಲ್ಪೊಡ್ಚಿ, ಒಂದು ತಿಮ್ಮಾರೆ ಅಂದ್. ಒಂದು ಸಿಟಿ ಡಿತ್ನಾಕ್ಲೆ ಗೊತ್ತಿಪ್ಪಂದು, ಹಳ್ಳಿ ಡಿತ್ನಾಕ್ಲೆ ಮಾತೆರೆಗ್ಲ ಗೊತ್ತಿಪ್ಪಂಡು. ಒಂದು ತಿಮ್ಮಾರೆ ಏನ ಅಂದ್. ನೆತ್ತ ಚಟ್ನಿ ನಮ್ಮ ಎಡ್ಡೆ ಜೀವಗು, ಬೊಕ ಜೋಕ್ಲೆಗ್ ಉಂಡತೆ. ನೆತ್ತ ಕಂಡೆ ಬೊಕ ಐತ ಈರೆ ಗುದ್ದುದು ಐತ ರಸ ಕೊರ್ಪುನ ತಮ್ಮ ರಸ ಕೊರ್ಪೇರು. ಜಿಯಾನಗ ಅಮ್ಮ ಕೊರೊಂದಿತ್ತೇರು ಇಲ್ಲಿ ಎಪ್ಪುನಾಗ. ಅವು ಏನೇ ಕಮ್ಮ ಪುರಿಕ್ ಪೂರ ಅಂದ್. ಅಮ್ಮ ಎಂಕುಲು ಜಿಯಾನ್ ಇಲ್ಲಿ ಎಪ್ಪುನಾಗ ಊರುಡಿತ್ತನತೆ ಅಂಚಾದ್ ಹೆಚ್ಚಾದಾಗ ಹಾಸ್ಪಿಟಲ್ದ ಮರ್ದರ್ದು ಅಮ್ಮನೇ ಏನಂಡಲ ರೆಡಿ ಮಲ್ತು ಪೂರ ಕೊರೊಂದಿತ್ತೇರು. ತರೆಕ್ ಎಣ್ಣೆ ಬೆಚ್ಚ ಆಲ್ಪಾತೆ ನಮ್ಮ ಐಟ್ಲ ಅಮ್ಮ ತಿಮ್ಮರೆ ಪಾಡೊಂದಿತ್ತೇರು. ಅಂಚ ಯಾನ್ ಕುಲೋಂಡು ಎಂಕ್ ಸಾಕಾಂಡ್. ಅಮ್ಮ ಪೊರ್ತೊಂದುಲ್ಲೆರತೆ ಅಂಚ ಯಾನ್ ಅವು ಎಂಕ್ ಅವು ಪೊರ್ಪರ ಒಂದಿತ್ತಿಜ. ಐಕ್ ಒಟ್ಟಾರೆ ಪೊರ್ತುನು ನಾನು ಎಲ್ಲೆಡೆ ಪೋದು ಆರಾಮೋಡು ಕ್ಲೀನ್ ಮಲ್ಪೊಗಾಂದ್. ನೆಟೊಂಜಿ ಕುಕ್ಕುದ ಮರ ಇತ್ತನ ತಮ್ಮ. ನೆಟೆ ಅಮ್ಮನಕ್ಲು ಬೇಜಕ್ರೆ ಪೂರ ಬರೊಂದಿತ್ತೆರ್, ಎಂಕುಲ್ಲ ಬರೊಂದಿತ್ತ. ಓಲೋಲೊಂಜಿ ಬೀಜದ ಮರ. ಜಿಯಾನ್ ಕೋಲ್ ತಕ್ಕರ ಬಲ್ಲಿ ಬಂತನತೆ ಆಯ್ನ ಏರ್ನಲ ಮೇಲಗ್ ಬುರುಂಡಿ, ತಂಬದ ಮೇಲಗ್ ಬುರುಂಡು ಅತ್ತ ನಮನ ಮೇಲಗ್ ಬುರುಂಡಿ ಏನ ಅಲ್ಪುನು ಬೊಡ್ಚಿ. ಅವು ತಾಂಡುಂಡು ಪೆತ್ತ ಪೋರ ಕೈತಲ್ ಇಜ್ಜಿ, ಪೆತ್ತದ ಕೈತಲ್ ಪೂರ ಪೋರ. ತುಲೆ ಮುಲ್ ಬೀಜದ ಮರ, ಬೀಜ ಇಜ್ಜಿ ಒಂಜಿಲ. ಬೀಜ ಬೂರ್ದ ನಂತು ವರಾತನೇನು. ಯಾನ್ ಜಿಯಾನ ಪಂಡೆ ನನ ಯಾವು ಬತ್ತಾತ ನಮ್ಮ ಇರ್ನ ಆಸೆಗೆ ಬತ್ತಾತ ಪೋಯಿಂದೆ ಈ ತಗೊಂಡ್ರೆ ಎಲ್ಲ ಪನ್ನೊಂದುಲ್ಲೆ. ದಾದ ಪಂಡ ಎನ್ನ ಆಸೆ ಕಥಮ ಆತಿಜಿ ಪೋರಿಜ್ಜಿ ಎಂಕ್. ಆಯ್ನ ಆಸೆ ಕಥಮ ಆಯಿ ಬೊಕ್ಕ ಬೊಂಬಾಯಿ ಪೋಪುನಿಗೆ. ಈ ವರ್ಷ ಆಸೆ ಕಥಮ ಆವಂದೆ ಕೇದಾಗೆ ತೂತಾರೆ. ಒಂದು ಕೇದಾಗೆ ಅಮ್ಮ, ಕೇದಾಗಿದೆ. ಒಂದು ನಿಮಿಷ, ಒಂದು ಕೇದಾಗಿದೆ ದೈ ನಾಗದೇವಿರಿ ಪೂರ ದೀಪತೆ. ಹಾಂ ಬತ್ತೆ ಮಸ್ತ್ ಉಂಡು ಅಂಡ ಪೂರ ಇತ್ತ ಬಲ್ಲೆ ನಿಗ್ಗಿದಂಗೆ. ಹ್ಞೂ, thank you ಅಮ್ಮ ಕೊರಿಯಾನ. ಹ್ಞೂ, ನೆಟ ಬರ್ರ ಆಪು ಜೊತೆ ಅಮ್ಮ ಪಜೀರಡು ನೆಟ ಸಾದಿಯಂಡಲ ಸರಿ ಉಂಡು. ಹ್ಞೂ, ಪೋಯ್ ಸರ್ತಿ ತಾವರೆ ಏತ್ ಶೋಕ್ ತೋಜಪಾರ ಆತನ. ಈ ಸರಿ ಪೂರ ದೈ ನಡ್ತಿರ್ತೀನಿ ಸುತ್ತ ಹಬ್ಬಲಿಗೆ. ನೀರು ನೀರು ಇಜ್ಜಿ ಬನ್ನಿ ಅತ್ತೆ ಅನ್ಬೊಕ್ಕ ಪೊಪ್ಪಡ ಪನ್ ಪೊಪ್ಪ ಮಂಡರತ್ತ ತೋಡು ಪಾರ ತೂಲ ಮೂಲು ಒಂಜಿ ಬೊಟ್ಟು ನೀರು ಇಜ್ಜಿ ಪನ್. ನೆಟ್ ನೀರು ಬತ್ತಂಡಲ ಇಂದು ಪ್ರಯೋಜನ ಇಜ್ಜಿ. ದಾದ ಪಂಡ ದುಂಬು ನೆಟೆ ಪೂರ ಕುಂಟಾರ್ದು ಒಂದಿತ್ತ ಇತ್ತೆ ಪೂರ ಉಂಡತೆ ಇಂದಿತ್ತೆ ಏರ್ಲ ನೆಟೆ ಪೂರ ಬರ್ಪುಜಿ ಅಂಚ ಅದು ಪೂರ ಆಜಿದ್ ಪೋತು. ನಾವೆಲ್ಲ ಬರ್ಸ ಬತ್ತದು ಪೂರ ಬೊಲ್ಲೋ ಪೋಡು ಐಡ್ದು ಬೊಕ್ಕನೆ. ಒಂದು ಕರಂಬ ಪಜಿ ಕರಂಬುಲ ಪಜಿರ್ಲ ಒಂಜಿ ಈ ರೀತಿ ತೋಜಿ. ನೀರು ಬುಡ್ಪಾತೆ ಅಂಚ ಚೂರು ದಪ್ಪಾತೆ. ಇತ್ತೆ ಎಂಕುಲು ಎಂಕಲ್ನ ತೋಟೋ ಬತ್ತ ಎಂಕಲ್ನ ತೋಟೋಡ್ಲ ಪಜೀರ್ ಮಸ್ತ್ ಆತನ. ನನ ದೆಪ್ಪುಲೆಕ್ಕ ಇಜ್ಜಿ ಪಜೀರ್. ದಯ ಪಂಡ ಬರ್ಸ ಬತ್ತನತೆ ನನ್ನ ಬರ್ಸದ ಪೂರ ಪೋಯ್ ಬೊಕ್ಕನೆ ಪಜೀರ್ ದಪ್ಪ. ಅಂಚ ಬಾರೆದೈ ಪೂರ ಮುರಂದ ಗಾಲಿಗೆ ಬೂರ್ದು. ಅಂಚ ಎಂಕುಲು ಅಂಚಿಡ ಪೋದು ಒಂಜಿ ರೌಂಡ್ ಅದು ಬತ್ತಾನೆ ಆತ್ನೇಟನೆ ಎನ್ನ ಮೋನೆ ಪೂರ ಕಪ್ಪು ಕಪ್ಪಾದ ಪೋಂಡು. ಅಂಚ ಜಿಯಾನೊಂಜಿ ಕೋಲ್ ಬತ್ತೊಂದು ಕುಟ್ಟೊಂದು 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 ಪೋಂದುಲ್ಲೆ. ಕೋಲ್ ಪತ್ತೊಂಡ ಬೂರುಜೆ ತೈಕ್ ಕೋಲ್ ಪತ್ತೊಂದು ಬೂರುವೆ ಎಂದಿಗೆ ಬಲಕ್ಕು ಮತ್ತೆ ಜೀರ್ಣ ಆಂಡ್ ನಾನು ಪೋದ ಅಡ್ಡೆ ತಿನ್ನೋದಿ. ಅಂಚು ಬಿಡ್ಸು ಅಂಚು ಬಿಡ್ಸು ಅಂಚು ಬಿಡ ನಂಗೆ ಸಾಕಾಡು. ಇತ್ತ ಕರೆಂಟ್ ಇಜ್ಜಿನ ವರ್ಷ ಆಪುಂಡತ ಸ್ಪ್ರಿಂಕ್ಲರ್ ಪಾಡ್ರ ಬಂದ್ಕೊಂಡು ಬೋದು ಇತ್ತೆ ಪಾಂಡಾವ. ನೀರು ಪಾಡೋ ಬತ್ತನ ಈತ ದುಮ್ಮುಂಡು ಸಾಕಾದ ಪೋಂಡು. ಅಂಚ ನನ್ನ ಪೋದು ತಿಂಡಿ ತಿನ್ಕನ. ಕಷಾಯ ಕಷಾಯ ಬೊಕ್ಕ ಅಡ್ಡೆ ರೆಡಿ ಆಡ ಮೂಲು ಯಾನ ತಿನ್ಪತಿ. ಇಂಕ ಇಂಚ ಇಷ್ಟ ಇಂಚ ಇಪ್ಪುಂಡತೆ ಅಂಚ ಕರ್ಚಿದೆ. ಅಂಚ ನಾನು ತಿನ್ಪೆ ಐದು ಬೊಕ್ಕ ನಿಕ್ಲೆ ತಿಕ್ವೆ. ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ದಾದ ಪಂಡ ಕೋಡೆ ತಿಮಾರೆ ಕೊನತೋಲ್ ಚಟ್ನಿ ಮಲ್ದೋಲ್ ಇಜ್ಜಂದಾವು. ಅಂಚ ಎನ್ನಮ್ಮ ಕಾಂಡೆತಲೆ ಕಾಂಡೆ ಎಂಕ್ಲೆಗ್ ಗಂಜಿ ಚಟ್ನಿ ಬಸಲೆದ ಕಶ್ಪು ಕಾ ಮೂಲು ಕಾಂಡೆನೆ ಇತ್ತೆ ಕಶ್ಪು ಪೂರ ರೆಡಿ ಮಲ್ಪ. ದಾದ ಪಂಡ ಕಾಂಡೆ ವನಸ್ ಮಲ್ಪ. ಬೊಕ್ಕ 10 ಗಂಟೆನದಾಲ ಅಡ್ಡೆ ನಿಮಿ ಮಲ್ಪುವೆರಮ್ಮ. ಕಾಂಡೆ ದಾದ ಪಂಡ ಗಂಜಿ ಎಡ್ಡೆ ಅಂದ್ ಅಡ್ಡೆ ಎತ್ತ ನಾನು ಅಡ್ಡೆ ತಿಂದೆ ಮಧ್ಯಾಹ್ನ ಮುಟ್ಟ ಕುಲ್ಲುವೆ. ತೈಕೋಸ್ಕರ ಇಂಕಂತೂ ಬಾಯಿಡ್ ನೀರು ಬರೊಂದುಂಡು ತಿಮಾರೆದ ಚಟ್ನಿ ತೂತುಂದೆ ತುಲೆ ಮಸ್ತಿ ಎಡ್ಡೆ ಜೀವೊಗು. ಅಂಚ ಮುಲ್ತುಲಿತ್ತೆ ರಡ್ಡ್ ರಡ್ಡ್ ಬೆಚ್ಚ ಬೆಚ್ಚ ವನಸ್ ಮಲ್ಪುಗ ಅಂದ್ ಮೂಲು ಜಿಯಾನ್ ಕುಲ್ದೆ ವನಸ್ಸಿಗೆ ಹೋಗ್ತಲೆ ಜಿಯಾನ್ ಕುಲ್ದೆ ಮೂಲು ಕೈತ ಬಟಾಣಿ ಇರ್ದಿತ್ತೇನೆ ಬಟಾಣಿ ಅವು ಮಲ್ಲಿಗೆ ಬೊಕ್ಕ ಪಾಡ್ದ ಜಿಯನ್ನ ಪ್ಲೇಟ್ ಇಡ್ತೀನಿ. ಇದು ಉನ್ನೋಡು ಚಟ್ನಿಡು ಇರಿಗೆ ಇಷ್ಟ ಆಯ್ತಾ ಚಟ್ನಿ. ಅವಳು ಬೊಂಬಾಯಿಡ ವನಸ್ ಮಲ್ತದ ಆತ ಅಭ್ಯಾಸ ಇಜ್ಜಾತೆ. ಕಾಂಡೆ ಲಕ್ಕದಿಂಚ ವನಸ್ ಪಾಡ್ದು ಕೊರ್ನಾಗ ವನಸ್ ಮಲ್ತು ಕೊರ್ನಾಗ ಮೂತಿಲೆ ಆಶಾ ಹಾಯ್ ಬನ್ ಬಲ ಮೂತಿಲೆ ಆಶಾಲುಂಡು ಇಂಚಿ ಬಲ ಹಾಯ್ ಬನ್ ಬಲ್ತೋಲು ಕದ ಬಂಡಿತ್ತಲ್ಲ ಮಗೆ ಲಕ್ಕೊಡ್ದು ಆಲ್ರೆಡಿ ವನಸ್ ಮಲ್ಕೊಡತ್ತೆ. ಅಂಚ ಬೊಕ್ಕ ಪಂಡ ರಮ್ಯಾ ಪೊಪ್ಪ ಪೂರ ಕೆಲಸ ಹೋಗ್ತೀರ ಅಮ್ಮ ಹಿರೇ ಕತ್ತೀರ ಒಂದು ನೀರು. ಅಂಚ ಕಿನ್ನಿ ಇತ್ತೆ ಜೆತ್ತಿದೆ ಜೆತ್ತಿದೆ ಮೂಲು ಅದೇ ಈ ತ ಅಮ್ಮ ಆಶಾ ಬತ್ತಲತೆ ಪ್ರೆಗ್ನೆಂಟ್ 7 ತಿಂಗೊಲ್ಲ ಅದು ಬಾಯ್ಕೆ ಅದು ಪ್ರೆಗ್ನೆಂಟ್ ಅದು ಮನ್ಪೆ ಅಪ್ಪ ಮಸ್ತ್ ತಪ್ಪುದ ಬರ ಕೊರೊಂದಿತ್ತೆರತೆ ನಿಕ್. ನುರ್ಗೆ ತಪ್ಪು ತಿನ್ನೋಲಿ ಇತ್ತೆ ಹರಿನಕ್ಕ ಬತ್ತೀರ್ ಓಲ್ಲೇರ್ ಮೇರ್ ತೋಜರ್ನ ತೋಜಿರ್ ಮೇರೆಲ್ಲ ಇತ್ತೆ ಬಾರೋಡು. ಹಾಯ್ ಓಲ್ಲೇರಿಯಾ ಹಾಯ್ ವಲ್ಲೆ ಹಾಯ್ ಬಿನ್ನೇರು ಎಂಕೇನು ಇಲ್ಲಾಗ ಬರೊಂದುಲ್ಲೇರು. ಅಂಚ ಮುರಾಣಿ ಪೋದು ಕೂಡ ಬತ್ತನಾರ್ ಶ್ರೇಯಾನ ಸ್ಕೂಲು ಕಳಪುರ್ರೆತ್ತನತೆ. ಅಂಚ ಇನ್ನಿತ ವೀಡಿಯೋ ಈತೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ. ದಾದ ಪಂಡ ಬತ್ತೆರತ್ತೆ ಪಾತೆರೋಡ ನಮ್ಮ ನಮ್ಮ ಉಲಾಯ ಕುಲದ ವೀಡಿಯೋ ಮಲ್ಪಲೆಕ್ಕೆ ಜೀವಿತ ಪಾತೆರ್ಗ ಅಂದ್.